ಕುಡ್ಲದ ಹಂಪನಕಟ್ಟೆ ಮಿಲಾಗ್ರೆಸ್ ಸೆಂಟರ್ ಕಟ್ಟುನಡುಪುನ ಟೆಕ್ಸ್ಟೈಲ್ ಅಂಡ್ ರೆಡಿಮೇಡ್ಸ್ ಜವಳಿ ಅಂಗಡಿ ಅಲೋಕ್ ಡಿಸ್ಟ್ರಿಬ್ಯೂಟರ್ಸ್ 5 ವರ್ಷ ಇನಾಲೆಕ್ಕುಡು ಬಂಪರ್ ಇನಾಮು ದಿದ್ದಿತ್ತೆರ ಗುರುವಾರ ಅದೃಷ್ಟ ಚೀಟಿ ದೆತ್ತಿನೆಟ್ ಪಡಿಲ್ದ ನವೀನ್ ಪನ್ಪುನರೆಗ್ 125cc ಸುಜುಕಿ ಎಕ್ಸ್ಎಕ್ಸ್ ಸ್ಕೂಟರ್ ಅದೃಷ್ಟ ಒಲಿದರ. ಅಲೋಕ್ ಡಿಸ್ಟ್ರಿಬ್ಯೂಟರ್ಸ್ ಟೆಕ್ಸ್ಟೈಲ್ ಅಂಡ್ ರೆಡಿಮೇಡ್ಸ್ ಜವಳಿ ಸಂಸ್ಥೆ ಕುಡ್ಲ ಹಂಪನಕಟ್ಟದ ಮಿಲಾಗ್ರೆಸ್ ಸೆಂಟರ್ಡ್ ಶುರುವಾದ 5 ವರ್ಷ ಕರಿಂಡು 1975 ಜನವರಿ ಶುರುವಾತಿನ ಈ ಸಂಸ್ಥೆನ ರಾಜಸ್ಥಾನ ಮೂಲದ ರಾಜೀವ್ ಸಾಬ್ ನಡಪ ಹೊಂದಿದ್ದು ರೆಡಿಮೇಡ್ ಶರ್ಟ್ಸ್ ಪ್ಯಾಂಟ್ ಶೂಟಿಂಗ್ಸ್ ಟೀ ಶರ್ಟ್ ಇನ್ನರ್ ಗಾರ್ಮೆಂಟ್ಸ್ ಇಂಚ ತರವರಿ ದುತ್ತ ಇತ್ತಲಿನ ಬೇರ ನಡೆತುಂಡು 5ನೇ ವರ್ಷಗಾನ ಗೆಡ್ಡೆ ಬೇರ ಎತ್ತಿ ನೀಡಿದವರ ಗಿರಾಕ್ಲೆಗೆ 125cc ಸುಜುಕಿ ಎಕ್ಸ್ಎಕ್ಸ್ ಸ್ಕೂಟರ್ ಬಂಪರ್ ಇನಾಮ್ ನೀಡಿದ್ದೆರ ಗುರುವಾರ ಸಂಸ್ಥೆದ ಅದೃಷ್ಟ ಕೂಪನ್ ದೆಪ್ಪುನ ಕಾರ್ಯಕ್ರಮ ಆಟಣೆ ಆದಿತ್ತಂಡ ಸಂಸ್ಥೆದ ಯಜಮಾನರು ರಾಜೀವ್ ಸಾಬ್ ಅದೃಷ್ಟ ಚೀಟ್ ದೆತ್ತೆರ ಪಡಿಲ್ದ ಗಿರಾಕಿ ನವೀನ್ ಪನ್ಪುನರೆಗ್ ಸ್ಕೂಟರ್ ಒಲಿದು ಬೈದಿಡ ಅರೆನ ಅದೃಷ್ಟ ಕೂಪನ್ ನಂಬ್ರ 1737 ಆದುಂಡು. Mr. Naveen is the winner. ಈ ಪೊರ್ತುಡು ಸಂಸ್ಥೆಗೆ 5 ವರ್ಷ ಕರಿನ ಬಗೆಟ್ ರಾಜೀವ್ ಸಾಬ್ ನಮ್ಮ ಕುಡ್ಲದೊಟ್ಟಿಗೆ ಪಾತಿರ್ದು ಮಾತ ಗಿರಾಕಿಲೆಗು ಎಡ್ಡೆಪು ಬೈಕೇರ. Dear Mangalores, we are celebrating our 50 years. On this occasion, we had kept a lucky draw of 125cc Suzuki Access vehicle. It's a two-wheeler. The winner is coupon number 1737. The name of the person is Mr. Naveen. We thank you all for the patronage over the years and look forward once again with all of you. Thank you so much.